ಪುಣ್ಯಭೂಮಿಡು ಏಪ ಅಧರ್ಮ ಜಾಸ್ತಿ ಆಪುಂಡಾಡ ಅನಿಗೆ ದೇವರು ನಾನಾ ರೂಪಡೆ ಬರ್ತಾರೆ. ಉಂದು ಸಂಡೆದ ಸ್ಪೆಷಲ್ ಎಂಕಲ್ಲ ಇನಿ ಪಂಡ ಪಿದಾಡ್ ತರ್ಪುಂಡು. ಆಫರ್ ಇತ್ತುಂಡು ಬಿರಿಯಾನಿಗ್, ಬಕೆಟ್ ಬಿರಿಯಾನಿ. ಒಂಜಿ ಮಟನ್ ಬಿರಿಯಾನಿ, ಒಂಜಿ ಚಿಕನ್ ಬಿರಿಯಾನಿ. ಇನಿ ಪಿದಾಯ್ ಪೋರೆಲ ಉಂಡು. ಅಂಚಾದ್ ಎಂಕ್ ತರ್ಪುಡಿಯ ಬಯ್ಯಗ್ ಆಪುನತನೊಂದು. ಐಟ್ ಒಂಜಿ ಚಿಕನ್ ಬಿರಿಯಾನಿಗ್ 27 ದಿರಮ್. ಐಟ್ ಚಿಕನ್ ದತ್ತುಲೆ 65, ನಾಲ್ ಪೀಸ್ ಇತ್ತುಂಡು. ಒಂಜಿ ತಿಂಡೆ ಯಾನ್. ಬೊಕ ಗ್ರೇವಿ ಕೊರ್ತೆರ್. ಬೊಕ ಕರ್ಡ್ ರೈಸ್ ಇತ್ತುಂಡು. ಬೊಕ ಉಂದು ರಾಯ್ತ. ಬೊಕ ಉಂದು ಮಟನ್ದ ಸುಕ್ಕ. ಸೇಮ್ ಚಿಕನ್ ಅಂಚ ಬೈದಿನ ಅಂಚನೆ. ಒಂಜೊಂಜಿ ಗ್ರೇವಿ ಬೊಕ ಒಂಜೊಂಜಿ ಕರ್ಡ್ ರೈಸ್. ಐಟ್ 65 ಇತ್ತುಂಡು ಚಿಕನ್ದ ಐಟ್. ಮಟನ್ ಐಟ್ ಸುಕ್ಕ ಇತ್ತುಂಡು. ಮಟನ್ದ ಒಂಜಿ ಸುಕ್ಕ ಲೆಕ್ಕ, ಗ್ರೇವಿ ತ ಲೆಕ್ಕ. ರಡ್ಡ್ ರಡ್ಡ್ ಬಕೆಟ್ ತರ್ಪೊಡ್ನಿ. ಬೊಕ ಒಂಜೊಂಜಿ ಕೋಲ್ಡ್ ಡ್ರಿಂಕ್ಸ್ ಇತ್ತುಂಡು. ಬೊಕ ಸ್ವೀಟ್ ಆಯೆ ಕೊನದಿನಜ್ಜಿ. ಸ್ವೀಟ್ ಕೊರ್ರೆ ಮಾತ್ರ ಪೋತೆ. ಬೊಕ ಕುಡರ ಬತ್ತೆ ಮಾತ್ರ. ಕುಡರ ಬತ್ತುದು ರಡ್ಡೆ ದಡೆ ಮೂಜಿ ಸ್ವೀಟ್ ಕಿಂಜಿಂಜ ಪ್ಯಾಕೆಟ್ ಮೂಜಿ ಸ್ವೀಟ್ ಕೊಂಡು ಕೊರಿ. ತಲೆಗೆ ಒಂದು ಸ್ವೀಟ್ ಲಾಯ್ಕ್ ಮಾತ್ರ. ಶೀರ ದಕ್ಕ ಶೀರ ತೋಜೊಡು, ಕಲರ್ ಪಾಡ್ದಿನಿ. ಸ್ವೀಟ್ ಲಾಯ್ಕ್ ಇತ್ತುಂಡು. ನನ ಪಿದಾಯ್ ರೆಡಿ ಆವೊಂದುಲ್ಲ ಪಿದಾಯ್ ಪೋರೆಗ್. ನಾಟಕ ಪೋವೊಂದುಲ್ಲ ಎಂಕುಲು. ಎಂಕುಲು ಶಿವದೂತ ಗುಳಿಗ ನಾಟಕ ಪಿದಾಡೊಂದುಲ್ಲ 2:30 ಗಂಟೆಗ್. ರಡ್ಡ್ ಶೋ ಉಂಡು. ಒಂಜಿ 6 ಗಂಟೆಗ್ ಬೊಕ 2:30 ಗಂಟೆ. ಅಂಚ ಎಂಕ್ 2:30 ಗಂಟೆದಕ್ಕೆ ಪೋವೊಂದುಲ್ಲ. Jacket. Say hi. Smile, please. ಎಂಕಲ್ ಬತ್ತ ನಾಟಕದಡೆಗ್ ಅಲ್ನಜರ್ ಲೀಸರ್ ಲ್ಯಾಂಡ್ ಆಪಿನಿ. ಐಸ್ ರಿಂಗ್ಡ್ ಐಸ್ ಸ್ಕೇಟಿಂಗ್ ಮನ್ಪುವೆರತ. ಬೇತೆ time ice skating ಉಪ್ಪುಂಡು. ಅಂಚ ಶೂ ಪೂರ ಪಾಡೊಂದು ಇಜ್ಜಂಡ ಕಾರ್ ಪೂರ ಸಿಮ ಆಪುಂಡು. ಐಸ್ನ್ ಪೂರ ಕವರ್ ಮನ್ಪುವೆರ್ ಅಕುಲು. ಪಲಾಯಿ ಪೂರ ಪಾಡ್ದ್ ಉಂದು ಮಿತ್ತ್ ಮಿತ್ತ್ ಮಾತ ಪಾಡುವೆರ್. ಅಂಚ ಕವರ್ ಮನ್ಪುವೆರ್. ಮುಲ್ಪತುಲೆ ವಾಲ್ಟರ್ ನಂದಳಿಕೆ ಬೈದೆರ್. ಅರ್ನೊಟ್ಟು ಪೂರ ಫೋಟೋ ಗೆತ್ತೊಲ್ಲೆರ್. ಉಲ್ಲರೆ ಕಾಲುಂಡು ಅದೇ. ನಮಸ್ಕಾರ ಅಣ್ಣ, ಇಂಚ ವಿ I P ಅತ್ತೆ ಮೇರೆ ಬೇರೆ ತಿಕ್ಲಾರ್ ಬಂತು. ವೈಟ್ ಸೀಟ್ ನಂಬರ್ ತೂದು ಗುಲಿ ಎರಡ. ನಂಬರ್ ಉಂಡು, ನಂಬರ್ ತಗೋಡ್ಗೆ. ತುಲೆ ತಿರ್ತುಡು ಐಸ್ ತುಲೆ. ಉಂದೆನ್ ಪೂರ ಕವರ್ ಮಲ್ದೆರ್. ಅಂಚ ಸಿಮ ಆಪುಂಡು. ಅವು ಶೂ ಪೂರ ಪಾಡರೋಡು. ಶೂ ಪೂರ ಪಾಡತ್ತಿಜಿಡ ಸಿಮ ಆಪುಂಡು. ಅಂಚ ಶೂ ಪೂರ ಪಾಡೊಂಬ ಇದೆ. ಮಿತ್ತ್ ಗ್ಯಾಲರಿ ಇಟ್ಕೊಂಡ ಗೊತ್ತಾಪುಜಿ. ಮೊಪ್ಪಿನ ಕೊರದಾಶಿ ತಲಿಯೇ ದಿನಾರಿಕೆದ ಅದಿಟು ಅಕ್ಕುವೆ ಅಜ್ಜಾನಿನನು ದಿನನಿತ್ಯು ತೆರಿಕೆದ ಕಪ್ಪುದ ಉಂಟು ಕಾಣಿಕ ಮೆರಿಪಿನಯನ ಸತ್ಯೋ, ಮೆರಿಪಿನಯನ ಸತ್ಯೋ. ಭಕ್ತಿದಾರಿಕೆದ ಅದಿಟು ಅಕ್ಕುವೆ ಅಜ್ಜಾನಿನನು ದಿನನಿತ್ಯೋ. ನಮ್ಮ ಪುಣ್ಯಭೂಮಿಡು ಏಪ ಅಧರ್ಮ ಜಾಸ್ತಿ ಆಪುಂಡಾಡ ಅನಿಗೆ ದೇವರು ನಾನಾ ರೂಪಡೆ ಬರ್ತಾರೆ. ದಾಪನಗ ಧರ್ಮನು ಒರಿಪಾಯರೆಗೋಸ್ಕರ ದುಮ್ಮದ ಕಾಲಡು ದೇವರು ಮಸ್ತ್ ಅವತಾರ ದೇವ್ತೇರು ಧರ್ಮನ ಒರಿಪಾಯರ. ಇತ್ತಿನ ಕಲಿಯುಗಡು ಆ ದೇವರನ ಅಂಶ ಎಂಚುನೊಂಡ ಅವು ದೈವದ ರೂಪಡು ಬರ್ತವೆ. ಅವು ಕೊರಗಜ್ಜೆ ಆದುಪ್ಪಡು, ಮಂತ್ರಜಾವದ ಆದುಪ್ಪಡು, ಕಲ್ಲುಟ್ಟಿ ಆದುಪ್ಪಡು, ಅತಡ ನಮ್ಮ ನಂಬು ಬೈದಿನ ಗುಳಿಗಜ್ಜೆ ಆದುಪ್ಪಡು. ಅಧರ್ಮ ಮಿತ್ತು ಬಂದಾಗ ಅವೆನು ನಿರ್ನಾಮ ಮಲ್ಪನೆಗೋಸ್ಕರ ನಾನಾ ರೂಪಡ್ ಬಂತಿನ ಅವೊಂಜಿ ದೈವಡು ಒಂಜಿ ಸ್ವರೂಪಿ ಗುಳಿಗಜ್ಜ. ಇಲ್ಲಿ ನಿಕುಲು ಈ ನಿಲೆಟ್ ಈ ಕೊಳ್ಳಿ ರಾಷ್ಟ್ರ ಶಿವದೂತನ ಒಂಜಿ ಕಾಳಿಕಂತು ಬೇರೆ ಬಂದು ಬದ್ದು ಸೇರ್ದರು ಬಂದುಲೆ. ನಿಕಲೇನು ಸುರುವತವಾದಿಯಾನು ಮೋಕೆಡು ತನ್ನ ತಗ್ಗಾದ ಶಿವದೂತಗಳಿಗೆ ನಾಟಕದ ಇಂಗ್ಲ. ಆರ್ಗನೈಸಿಂಗ್ ಟೀಮ್ನ ಪರವಾಗಿ ನಿಕ್ಲೇನು ಕುಡೋರ ಸೊಲ್ಮೆ ಸಂಘದ ಮತ್ತು ಜೋರಾದ ಚಪ್ಪಾಳೆ ನಿಕ್ಲೇಗೋಸ್ಕರ ಎದುಕೊಂಡಿಲ್ಲ ಬಂದಿಲ್ಲ. ಉದು ಸೀಟಿ ಬಂದಾಗ ಬೇಗ ಉಂತಾಲಿಂದ ಅದು ಪೊರ್ಲಾತಿನಿಂದ. ಓಕೆ ಬಂದಿಲ್ಲ ದೇಪನಗ ಉಭಯ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪುನಾಡ ನಮ್ಮ ಸಂಸ್ಕೃತಿಯ ಪ್ರಕಾರ ಉದ್ದೀಪನ ಮಾಡ್ತದೆ. ಹರಿತಿಂಡ ಅಭಯೋನೇ ಗುರುವೇ ಕಣ್ಣ ಮೇಜೆ. ನಂಚಿನ ಮಾತ ತುಳುವಪ್ಪನ ಆಯ್ಸಿರದ ಕೊಂಡಾಟದ ಪುತ್ತೊಳಿಲೆಗ್ ಎನ್ನ ಉಡಲ್ ದಿಂಜಿನ ಸೊಲ್ಲು. ಈ ಲೇಸುಗು ಮಾತಿರ್ಲ ಒಟ್ಟು ಸೇರ್ದಾರೆ. ಈ ಲೇಸನು ಅಟ್ಟಣೆ ಮಲ್ದಿನಂಚಿನ ಸಂಘಟಕರನ್ನು ಲೆಪ್ಪು ನಂಚಿನ ಅಮೃತಗಳಿಗೆ ಮುಡಿದು ಬೈದನು. ಈ ಲೇಸನು ಅಟ್ಟಣೆ ಮಲ್ದಿನಂಚಿನ ಸಂಘಟಕರು ಸ್ಯಾನ್ ಪೂಜಾರಿ ಬೊಕ ರಾಜೇಶ್ ಕುತ್ತಾರ್ ಮೊಕಲ್ ಮಾತ ನಮ್ಮ ಈ ಶಿವದೂತ ಗುಳಿಗ ನಾಟಕದ ಎನಿತ ಸಂಘಟಕರು. ತುಳು ಬೊಕ ಕನ್ನಡ ಯು ಎ ಸರ್ವ ಸದಸ್ಯರ ಒಕ್ಕೂಟ ಈ ಒಂದು ಪೊರ್ಲಗಂಟದ ಲೇಸನು ಅಟ್ಟಣೆ ಮಲ್ದನು. ನಿಕಲ್ ಮಾತೆರ್ನಲ ಅವರ ಜೋರ್ದ ತಾಟಿ ಈ ಸಂಘಟಕರಿಗೆ ನಿಕಲ್ ಕೊರಡು ಪಣದಿ ಯಾನು ಸಂಘಟಕರನ ಪರವಾದ ನಿಕಲ್ನ ಪರವಾದ ಸಂದಾಯ್ತ ಮತ್ತೊಂದುರ್ಲೆ. ಸ್ವಲ್ಪ ಬಂದರೆ ನನ್ನ ತುಂಬಕ್ಕೆ ಇಡೀ ವೇದಿಕೆಯ ಕಾರ್ಯಕ್ರಮ ಮುಕ್ತಾಯ ಮಾಡ್ತದಲ್ಲ. ಮಂದಳಿಕೆನ ಬಗ್ಗೆ ನಾನು ಹೆಚ್ಚ ಬಾತೆರಡೊಂದಿಜ್ಜಿ ಅರಿಗ್ಲ ಯಾನು ಓಕೆ ತೂಕೆದ ಸೊಲ್ಮೆನ ಸಂದಾಯ್ತ ಮಲ್ತಂದು ದಿನೇಶ್ ಶೆಟ್ಟಿ ಕೊಟ್ಟಿಂಜ ಮೇರೆಗ್ ಏದುಕೊಂಡೊಂದುಲ್ಲೇರು. ಜನ. ಗ್ಯಾಲರಿ. ಮನೆ ಮಂಚ ಬಂಟ ಉಂಚದ ಮಣ್ಣುಡು ನಾಗನ ನಿರಲಿಡು ಉಡಲುದ ಸತ್ಯನೆ ಇಚ್ಛಾ.